ಸೊ ಕೋಡ್ ರಾತ್ರಿ ನಿಮಗೆ ಬ್ಲಾಗ್ ಎಂಡ್ ಆದ ನಂತರ ಇರ್ತಾರೆ. ಸೊ ಕಂಟಿನ್ಯೂ ಮಂತಂದಿಲ್ಲ ಸೆಕೆಂಡ್ ಪಾರ್ಟ್ ಎಲ್ಲ ಪಾರ್ಟಲ್ಲಿ ಯಾವುದಿದೆ. ಸೊ ಹಾಗೆ ನಮಸ್ಕಾರ ಯಾರಿಗಿಲ್ಲ ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಸ್ತು ಟಾಕ್ಸ್. ಸೊ ಎನ್ನ ಹೆಸರು ಗೊತ್ತಾಗು എനിക്ക് ರಾತ್ರಿ ನಿದ್ರೆ ಇಜ್ಜಿ ಕರೆಂಟ್ ಇಜ್ಜಾಂಡು ನಮಗೆ ಡ್ಯೂಟಿಗೆ ಪೋಯರುಂಡು. ಸೊ ಕೋಳಿ ಕಜಿಪ್ ಮಾಡ್ತಿದ್ದೆ ಅನ್ಸುತ್ತೆ ಅಂಗಡಿಯಿಂದ ಪರೋಟ ಕನಪಾಯ ಕೋರೊಟ್ಟಿలో ಉಂಡು. ಸೊ ನಮ್ಮ ಪರೋಟ ಬೆಚ್ಚ ಮಾತಿಲ್ಲ ನಾನು ini vlog dalle ini daily routine vlog actually adu a day in my life anta. So kaada lakkina gani manತಾರೆ ಮರೆತು ಹೋದು ಪರೋಟ ಮೂಲುಂಡು. ನಾನು ಪರೋಟ ಕಾಯ್ದು ಬುತ್ತಿ ಪಾಡ್ನ ಟಿಕ್ ಮಾಡಿದ್ದು. ಈ ಪಿಂಜಿನ ಜಾಗಲ್ಲ ಎಂಗೆ ಕೂಡ ಸುಮಾರು ಕಮೆಂಟ್ ಬರ್ತಿತ್ತಂಡು ರಡ್ಡು ಜನಕ್ಕೆ ಆತ ಕಜಿಪು ದಾಯ ಆತ್ಮಲ್ಲ ಬಾಜನಡು ಪಂದಂದು ಇಂದಿತ್ತೆ ನೆಕ್ಸ್ಟ್ ಡೇ ಐತೆ ನಾನು ವಾಯ್ಸ್ ಕೊರೊಂದಿಲ್ಲ. ಇನ್ನು ಇವತ್ತು ಸೋಮವಾರ ಇನಿ ಒಂದು ಕಜಿಪ್ ಮಂದಿನಿ ಶನಿವಾರ ರಾತ್ರಿ ಆನೆ ಕೋಡ ರಾತ್ರಿನೇ ಮಾತ ಕಜಿಪು ಖಾಲಿ ಅದ ಆತನ ಎಂಕ್ಲು ವೇಸ್ಟ್ ಮನ್ಪುಜ ಕೋರಿ ಕಜಿಪತ್ತೆ ಜಾಸ್ತಿ ಪೋಪುಂಡು. ಎಂಕಲು ಕೋರೊಟ್ಟಿ ತಿಂದಿತ್ತ ಕೋರೊಟ್ಟಿ ಗೊತ್ತುಂಟು ರೇಸ ಜಾಸ್ತಿ ಪೋಪುಂಡು ಅಂಚ ನಿಕಲು ಟೆನ್ಷನ್ ಮನ್ಪೊಡ್ಚಿ ಕಜಿಪು ವೇಸ್ಟ್ ಆತಿಜ್ಜಿ ಆತೆ. ನಾನು ಇನ್ನೆ ಹೊರಕ್ಕೆ ನಿಖಿಲ್ ಎಂಚ ಪಂಡರು ಪಂದ ಪಂಡ ಕಜಿಪು ಪಂಡಿ ಬೊಕ್ಕವು ವೇಸ್ಟ್ ಆಪುಜಿಲ್ಲ ಡೇಪಲ್ಲ ನಮ್ಮ ಎಂಚಾಣ ಮಂತ್ ತಿಂದೆ ಖಾಲಿ ಮನ್ಪುವ ಎಂಗ್ಳು ರಡ್ಡು ಜನ ಅಂಡಲ್ಲ ಕಜಿಪು ಖಾಲಿ ಆತಡು ನಿಕ್ಲಿಗೆ ಕಾಮಿಡಿ ಅವು ಆತು ಬೇಕು ಖಾಲಿ ಅಣ್ಣ ಪಂದಂದು ಎಂಕ್ಲು ಕಾಂಡ ಬಯ್ಯ ಮಧ್ಯಾಹ್ನ ಮೂಜಿ ಪೊಟ್ಲ ತಿಂತ ಕಜಿಪುನು. ಸೊ ಡೋಂಟ್ ವರಿ ಚಾ ಪಡ್ದಾಪನಪ್ಪಾಗ ಇನ್ನು ನಾನು ಲೇಟ್ ಅಂಡು ಬೇಲೆ ಮಾತಾನಾಗ ಮಸ್ತ್ ಲೇಟ್ ಅಂಡೆ ಹೋಗ ಕೋರೊಟ್ಟಿ ಮಾಡಿದಾಗ ಸೊ ಮೂಲ ತೂವಲ್ಲಿ ನಿಖಿಲ ಕೋರೊಟ್ಟಿ ಏನ ಬುತ್ತಿಗೆ ಪಾಡೊಂದಿಲ್ಲ ಏನ ಒನಸ್ಕೊನಕ ಬಂದಿದ್ದೆ. ಬಟ್ ನುಪ್ಪುರಿ ಲೇಟ್ ಆಂಡ್ ರಡ್ಡು ದಿಕ್ಕೆಲ್ಲ ಬಿಸಿ ಇತ್ತಂಡು ಅಂಚ ನುಪ್ಪು ಓಲ್ ದೀಪನ್ ಬಂದು ಗೊತ್ತಾ ಅಂದರೆ ನುಪ್ಪು ದಿದಿ ಜಣಿ ಏನು ಕೋರೊಟ್ಟಿ ಇತ್ತಾನೆ ಮೆಗ್ಗೆಗ್ಲ ಮಧ್ಯಾಹ್ನ ಕೋರೊಟ್ಟಿ ಇತ್ತಾನೆ ಅವಳು ಅರಿತಾನತ್ತೆ ಅಂಚ ಕೋರೊಟ್ಟಿ ಬುತ್ತಿಗೆ ಪಾಡೊಂದಿಲ್ಲ ಏನು ಒಂಜಿ ಪ್ಯಾಕೆಟ್ ಪಾಡಿ ತಗೊಂಡ ಮಧ್ಯಾಹ್ನ ಬಿಡ್ತು ಬಡಾಪನದೆ ಕಾಂಡೆಲ್ಲ ಮಧ್ಯಾಹ್ನ ಒಂದು ಸಣ್ಣ 2 ಗಂಟೆ ಆಪುಂಡು ಆ್ಯಕ್ಚುಲ್ ಅದು ಅಂಚ ಬುತ್ತಿಗೆ ಪಾಡೊಂದಿಲ್ಲ ಯಾನು. ಪರೋಟ ಚೂರು ಕೊತ್ತು ಪೋಂಡು ಕಾಯ್ಪುನಾಗ ಪರಪ್ಪ ಚಾಪಡ್ದ ಪಿದಾಡಿದ ಗಂಟೆ ಪತ್ತರ ಅಂದು ಬರ್ಸ ಬರೋದು ಎಂಕಿತ ಪೋಯರ್ಲತ್ತು ಕೊಡೆ ಇಜ್ಜಿ ತೂಕದಾದ ಅನ್ಕೊಂಡು ಬಂದು. ಸೊ ಮೂಲ್ಯನ್ ಬೇಲೆಗೆ ಬಿದಾಡೊಂದಿಲ್ಲ ಲೇಟ್ ಆದಿತ್ತು ಆಲ್ಮೋಸ್ಟ್ ಅಂಚ ಬೇಗ ಬೇಡೊಂದಿಲ್ಲ ಬೊಕ ಏನು ಪಂದಿತ್ತೆ ಏನು ಸ್ಕಿನ್ ಕೇರ್ ದಾಲ ಇಜ್ಜಿ ಅನ್ನ ಪಂದು ಅಂಚ ಕೋಡೊಂಜಿ ಕಮೆಂಟ್ ಬರ್ತಿತ್ತಂಡು ಇತ್ತೆ ಸ್ಕಿನ್ ಕೇರ್ ದಾಲ ಇಜ್ಜಿ ಪನ್ಪರು ಏನಂಜಿ ಪ್ರಮೋಷನ್ಗೆ ಪ್ರಾಡಕ್ಟ್ ಬಂದಾಗ ಸ್ಟಾರ್ಟ್ ಮನ್ಪೋರು ಪಂದಂದು ಆಯ್ಕೆ ಏನು ಎಂಕೆನ ಸ್ಕಿನ್ ಮುಖ್ಯ ಏನಾಡು ಬಂದ್ಲ ಇತ್ತೆ ಎಂಕೆ ಸ್ಕಿನ್ ಮೇನ್ ಇಂಪಾರ್ಟೆಂಟ್ ಸ್ಕಿನ್ ಕೇರ್ ಮನ್ಪುಜಿ ಬಟ್ ನಾನು ಮಸ್ತ್ ಪ್ರಿಫರೆನ್ಸ್ ಕೊರ್ಪೇನೆ ಸ್ಕಿನ್ಗೆ ಲೇಪಂಡ ಪ್ರಮೋಷನ್ಗೆ ತಿಕ್ಕಿನ ಬತ್ತಿನ ಪ್ರಾಡಕ್ಟ್ ಮತ್ತು ಪಾರ್ದು ಸ್ಕಿನ್ ಹಾಳಾಂಡ ಏರಿಯಲ್ಲ ಉಳ್ಳೇರು ಅದಕ್ಕೋಸ್ಕರ ಇಂಕ್ ಆ ಪ್ರಮೋಷನ್ ತಿಕ್ಕುನ ಕಾಸದ್ಲ ಏನ ಸ್ಕಿನ್ ಇಂಕ್ ಇಂಪಾರ್ಟೆಂಟ್. ಸೊ ಏನು ಪ್ರಮೋಷನ್ ಬತ್ತನಲ್ಲ ಎಕ್ಸೆಪ್ಟ್ ಮನ್ಪುಜಿ ಸ್ಕಿನ್ಗೆ ರಿಲೇಟೆಡ್ ಆಯ್ನ ಸೊ ಕ್ಲಾರಿಟಿ ಕೊರಡಿತ್ತಂಡ ಬೊಕ ಇರೇ ತಿಕ್ಲೆ ಗೊತ್ತುಂಡು ನನ್ನ ಸ್ಕಿನ್ ಕೇರ್ ಅಂಚಿನ ದಾಲೆಜ್ಜಿ ಜಸ್ಟ್ ಮಾಯಿಶ್ಚರೈಸರ್ ಪೌಡರ್ ಲಿಪ್ಸ್ಟಿಕ್ ಐಲೈನರ್ ಆತೆ ಸ್ಕಿನ್ ಕೇರ್ಲತ್ತೆ ಅಂದು ಇದಾಡುನೆ ಇಂಚ ನಿಕ್ಲೆ ಗೊತ್ತುಂಡು ದುಂಬುಡ್ಚಿ ತೂನಕ್ಲೆಗೆನ್ನ ಚಾನಲ್ ತೂನಕ್ಲೆ ಗೊತ್ತುಂಡು ಬೊಕೊಂಜಿ ಸ್ಟಿಕ್ಕರ್ ಆತೆ ಬೊಕ ದಾಲೆಜ್ಜಿ ಜಾಸ್ತಿ. ಸೊ ಈತೆ ನೆಕ್ಸ್ಟ್ ತೂಲೆ ನಿಕ್ಲೆ ಗೊತ್ತಾಗ್ಕೊಂಡು ನಾನು ಬೇಲೆಗೆ ರೀಚ್ ಆದ ವೀಡಿಯೋ ಮಾಡ್ತಾರೆ ಮರೆತು ಹೋದಿತ್ತಾನೆ ತೋಂದು ನಿಖಿಲ್ ಸ್ಟೇ ಟ್ಯೂನ್. ನಿಕ್ಲಿಗೆ ಹೆಡ್ಫೋನ್ ತೋಪಾರಿ ಹಿಂಗೆ ಮರೆತು ಬೋದಿತ್ತಂಡು ಯಾನು ಪರ್ಚೇಸ್ ಬಂತಿತ್ತು ಫ್ಲಿಪ್ಕಾರ್ಟ್ ಮಾಡಿ ಆಫರ್ ಇತ್ತು ಅದೇ ಆದಾಗ ಬೋರ್ಡ್ ತಕ್ಕ ಮಸ್ತ್ ಎಡ್ಡುಂಡು ನೆಕ್ಸ್ಟ್ ಬ್ಲಾಗ್ಡನ್ನ ಇದು ಒಳ್ಳೆ ಡೀಟೇಲ್ಸ್ ಕೊರ್ಪ ಯಾನು
ನೆಕ್ಸ್ಟ್ ಅಂಡ್ಲ ವ್ಲಾಗ್ ಇಪ್ಪನಾಗ ಏನೈಟ್ ತೋಪವನಿಕ್ಲಿಗೆ ನಂಚಿನಿ ಕೆಲವು ಪ್ರಾಡಕ್ಟ್ಲ ತೋಪಾಯಿರು ಉಂಡೆ ಅಂದು ಮುದತ್ತೊಂದನ ಲೈಕ್ ಮೀಶೋದ ಕಲೆಕ್ಷನ್ಸ್ ಅವೆಲ್ಲ ತೋಪಾವೆ ಏನು ಬೊಕ್ಕ ಫೋಟೋದ ವ್ಲಾಗ್ ಮಂತ್ಲಿ ಬಂದು ಪಂತಾರೆ ಸೊ ಎಲ್ಲದ ವ್ಲಾಗ್ ಅವೇ ಇಪ್ಪುಂಡು ಫೋಟೋ ವ್ಲಾಗ್ ಇಪ್ಪುಂಡು ಸೊ ತೂವೆರ ಮರ ಪೊಡ್ಚಿ ತೂಲೆ ಇಂಚಿನ ಸಪೋರ್ಟ್ ಮಂತ್ಲಿ ಇನ್ನಿತ ವ್ಲಾಗ್ ಯಾಕಡೆ ಪನ್ಲೆಕ್ಕ ಜಸ್ಟ್ ಸಿಂಪಲ್ ವ್ಲಾಗ್ ಅ ಡೇ ಇನ್ ಮೈ ಲೈಫ್ ಆರ್ ಎಲ್ಸ್ ಅ ಡೈಲಿ ರುಟೀನ್ ಆತೆ ಸೊ ಏನ ಬುತ್ತಿ ಕಟ್ಟೊಂದುಲ್ಲ ದೇಪಂಡ ರೆಸ ಗುಚ್ಚುನತ್ತೆ ಬ್ಯಾಗ್ಡ್ ಏನ ಬ್ಯಾಗ್ಲ ಕಿನ್ನೆ ಮಸ್ತ್ ಅಂಚ ತೊಟ್ಟಿಡ್ ಗಟ್ಟಿ ಕಟ್ಟದು ಬ್ಯಾಗ್ಡ್ ದೀತೆ ಬೊಕೊಂಚ ಮರಣಿ ಕಮೆಂಟ್ ಬರ್ತಿತ್ತಂಡು ಚಾವಡಿಡ ಅಮ್ಮನ ಫೋಟೋ ಮಾತ್ರ ಉಂಡು ಪಪ್ಪನ ಫೋಟೋ ಉಂಡು ಬಂದಂದು ಪಪ್ಪನ ಫೋಟೋ ನನ್ನ ಮನ್ಪೆರ ಕೊಡು ಅಮ್ಮ ಪಪ್ಪನ ಒಟ್ಟಿಗೆ ಫೋಟೋ ಇಕ್ಕೊಂಡು ಬೊಕ್ಕ ಪಪ್ಪನ ಸಿಂಗಲ್ ಫೋಟೋ ದೊಡ್ಡನಿಲ್ಲಡುಂಡು ನೆಕ್ಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ ಬಂದಾಗ ಪಪ್ಪನ ಸಿಂಗಲ್ ಫೋಟೋ ಮನ್ಪವೆ ಏನಾಯ್ ಬೊಕ್ಕ ಅಮ್ಮ ಪಪ್ಪನ ಫೋಟೋ ಒಟ್ಟಿಗೆ ಚಾವಡಿ ಇಪ್ಪುಣಿಗ್ಲೆ ತೀಯರ ತಿಕ್ಕೊಂಡು ಆತೆ ಬೊಕ್ಕ ದಾಲಿಚ್ಚಿ ಬಿಡಡ್ಗ ನಾನು ಮಸ್ತ್ ಕ್ಲಿಪ್ಸ್ ಪೆನ್ ಕ್ಲಿಪ್ಸ್ ದೆಪ್ಪೆ ಅಮ್ಮ ಬಿಡಡ್ಗ ಕಮ್ಮಿ ಬರೋದು ಹೋಲ್ ಡೇದ ಕ್ಲಿಪ್ಸ್ ಸ್ಟೇಟ್ ಪ್ರೀವಿಯಸ್ ಕಲ್ಪಲ್ಲ ಬೇಲಿಗೆ ಪೋನಾಗಿ ಬ್ಲಾಕ್ ತಿಕ್ಕೊಳತ್ತೆ ಆಯ್ತಾತು ಮಂಡ ಬೆಚ್ಚಂಗೆ ಬೋಲ ಇಜ್ಜಿ ಮಸ್ತ್ ಕಿರಿಕಿರಿ ಹಾಕೊಂಡು ಇರಿಟೇಟ್ ಹಾಕ್ಕೊಂಡು ಸೊ ಇತ್ತೆ ನಾನು ಅಲ್ಪ ನಿತ್ತೆ ನಾನು ಅಲ್ಪ ಗೊತ್ತೊಂದೆ ಪಿ ವಿ ಎಸ್ ಅಲ್ಲಿ ಇತ್ತೆ ಅದಕ್ಕೊಂದು ಕ್ಲಿಪ್ ಬರ್ತದೆ ಏನು ಬೇಲ್ದೆ ಕೈದಲ್ಲ ಅಂತ ಕೂಳೂರು ಇತ್ತೆ ಒಂದು ಕ್ಲಿಪ್ ತಿಪ್ಪಿದಾಗ ಎಡ್ಡೆ ಗಾಳಿ ಇತ್ತು ವೆದರ್ ಮಸ್ತ್ ಎಡ್ಡೆ ಇತ್ತು ಆ್ಯಕ್ಚುಲಿ ಅದು ನಮ್ಮ ಕುಡ್ಲೆಡು ಬರ್ಸ ಬರೋದು ಇಂಚಿ ಸೈಡ್ ಕೂಳೂರು ಕೊಟ್ಟರ ಸೈಡ್ ಮತ್ತು ಬರ್ಸನೇ ಜನ ಕಂಡಪಟ್ಟೆದು ಒಂಬಿತ್ತು ಒಂಚು ತೂಲೆಗೆ ವೆದರ್ ಇಂಚಿನ ಬಂದಂದು ಅಂಚ ಬೊಕ್ಕ ಇಡೀ ದಿನ ಹೋಲ್ ಬರ್ಸ ನಮ್ಮ ಕುಡ್ಲ ಸೈಡ್ ಇಟ್ಟಂಡಿಗೆ ಬಟ್ ನಮ್ಮ ಅಲ್ಪ ಸೊರಕಲ್ ಸೈಡ್ ಇಜ್ಜಂಡು ಬರ್ಸ ಮಾತ್ರ ಸೊ ತುಲೆ ಕಂಟಿನ್ಯೂ ತೊಗೊಂಡಿಪ್ಪಲೆ ಅಪ್ಡೇಟ್ ತಿಂಕೊಂಡಿದ್ವಿ ಆಫೀಸ್ಗೆ ಎತ್ತಿತ್ತ ನಾನು ಇಂಕ ಮನ ಪೆರಾಜಿ ಬೇಲೆ ಎತ್ತಂಡೆ ಸೊ ಒಂದು ಮಧ್ಯಾಹ್ನ ಒನಸ್ತ ಪಡ್ತದೆ ವೀಡಿಯೋ ಮಾಡಿಲ್ಲ ಏನು ತೂರಿ ಕೊರಿ ರೊಟ್ಟಿ ಕೊರಿ ರಸ ಅಂಚನೆ ಮೀನು ಕಾಯ್ದನ ಸೈಡ್ ಉಂಡು ವನಸ ನಿಕಲ್ ತಿಳಿಯರತ್ತ ಅದಕ್ಕ ವೆಜ್ ಬಿರಿಯಾನಿ ಇತ್ತಂಡು ಸೊ ಜಸ್ಟ್ ಹ್ಯಾಡ್ ನೌ ಮೈ ಲಂಚ್ ಗಂಟೆ ಬರ್ತದ ರಡ್ ಅರೆ ಆತುಂಡು ಗಂಟೆ ರಡ್ ಅರೆ ಆತುಂಡು ಎಂಗಲ್ ಆಫೀಸ್ ಡೇ ನಿಮ್ಮ ಮ್ಯಾಮ್ ಇಂಕ್ಲಿಗೆ ದಾಬಕನ್ನ ಎದುರು ಗೊತ್ತುಂಡೆ ಇದಕ್ಕೆ ಎಂತ ಹೆಸರು ಅಣ್ಣ ಹಾಂ ಇದು ನಕ್ಷತ್ರ ಹಣ್ಣ ಅದು ದಾರ ಪುಲಿಯಲ್ಲು ನಕ್ಷತ್ರ ಹಣ್ಣು ಅದನ್ನ ನಮ್ಮ ನೆಕ್ ದಾದ ಬಂತು ಹಾಂ ಪನ್ನೇರಲ್ಲಿ ಎಂಕಲ್ ಜಮ್ಮುನೇರಲ್ಲಿ ಬಂತು ನೆಕ್ ನಿಗಲ್ ದಾದ ಬಂದ್ಕೊಂಡು ಬನ್ನೆ ಪಿಂಕ್ ಡಿಪ್ಪುಡು ವೈಟ್ ಆ್ಯಂಡ್ ಪಿಂಕ್ ನೆಕ್ ದಾದ ಬಂದ್ಕೊಂಡು ಬನ್ನೆ ಮೇರೆ ಸುಳ್ಯದಾರ ಧರ್ಮಸ್ಥಳ ಅಂತಿದ್ದಾರೆ ಆಕೆಲ್ಲ ನಕ್ಷತ್ರ ಹಣ್ಣು ಬಂತು ನಿಮಗೆ ಆದರೆ ನಮ್ಮ ಹಳ್ಳಿ ಅಂಗಡಿದಾರ ಅಕ್ಲಿ ಪನ್ನೇರಳ್ಳಿ ಬಂತು ನಮ್ಮ ತೊಕೊಡ್ದಾಗಲಿ ನಮ್ಮ ಮನೆಗೆ ಜಮುನೇರಳ್ಳಿ ಬಂತು ನಿಖಿಲ್ದಾದ ಬಂದು ಬೇಗ ಕಮೆಂಟ್ ಬಂತು ಬೋರ್ ಆവുന്നുണ്ട് ಮಸ್ತ್ ಬೋರ್ ಆവുന്നുണ്ട് ಗಂಟೆ ಬರ್ತದೆ ಐನಾಂಡು ಎನ್ನ ಮೊಬೈಲ್ ಚಾರ್ಜ್ 5% ಉಂಡು 6 ಗಂಟೆ ಅದು ವೇಟ್ ಮಾಡ್ತದಲ್ಲ ಆಫೀಸ್ಗೆ ಪೋಯರೆ ಐ ಥಿಂಕ್ ಇಲ್ಲಡೆ ಪೋದು ದಾಸದಲ್ಲಿ ಇಜ್ಜಿ ವ್ಲಾಗ್ ಸೊ ನಿಕ್ಲಲ್ಪ ಬಡ್ಸ ಬರೋದು ನಮ್ಮ ಆಫೀಸ್ಗೆ ಬಡ್ಸ ಬರೋದು ವಿಜಯರು ಅಂಚ ಬೊಕ್ಕ ಆಲ್ಬಮ್ದು ಬ್ಲಾಗ್ ಮಾಡ್ತಾರೆ ಬಂತಾರತ್ತ ಮನ್ಪುವಾಯನೆ ಎಲ್ಲ ಪಾಡುವೆ ಅವೇನು ದೆನ್ ಇನಿ ತೂಲೆ ಅ ಡೇ ಇನ್ ಮೈ ಲೈಫ್ ಈತೆ ನನ್ನ ಇಲ್ಲಡೆ ಪೋಪುನು ಬಾಜಂಡ್ ಇಕ್ಕುನು ಕುಂಟಾಡ್ತುನು ಕಜಿಪುಂಡು ನುಕ್ ಮನ್ಪುನು ಮನಸ್ ಮಂಜೆಪ್ಪುನು ಅದೇ ಸೊ ಇನ್ನಿತ ಬ್ಲಾಗ್ ಈತೆ ನಿಮಗೆ ಈ ಬ್ಲಾಗ್ ಇಷ್ಟ ಆಗಿತ್ತಂಡ ಲೈಕ್ ಮಂತ್ಲಿ ಶೇರ್ ಮಂತ್ಲಿ ಅನ್ಸಿನೇ ಕಮೆಂಟ್ ಮಂತ್ಲಿ ನಿಖಿಲ್ ಸಬ್ಸ್ಕ್ರೈಬ್ ಮಂತ್ಲಿ ಜನ ಸಬ್ಸ್ಕ್ರೈಬ್ ಮಂತ್ಲಿ ಪ್ಲೀಸ್ ಆತಿ ಎಸ್ ಥ್ಯಾಂಕ್ ಯು ಎಲ್ಲದ ಬ್ಲಾಗ್ ತಿಕ್ಕಿದೆ ನಮ್ಮ